ಗಾಯ್ಸ್ ಮಾತಿರಲಿಲ್ಲ ಕಣ್ಣೆಡ್ತದೆ ನಮ್ಮ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ. ಸೊ ಗಾಯ್ಸ್, ಸೊ ನಮ್ಮ ಇನಿ ಒಂಜಿ ಲಾಸ್ಟ್ ಎಕ್ಸಿಟ್ ಬಂದು ಒಂಜಿ ಪ್ಲೇಸಿಗೆ ಹೋಗೋದಿಲ್ಲ. ಐಕ್ ಆ ಜಾಗಿಗೆ ಒಂದು ಲವ್ ಲಾಕ್ ಪಂಡ್ಲ ಅನ್ಪೇರು, ಲವ್ ಲೇಕ್ ಬೇತೆ, ಲವ್ ಲಾಕ್ ಬೇತೆ, ಲವ್ ಲಾಕ್ ಬ್ರಿಡ್ಜ್ ಲವ್ ಅನ್ಪೇರು ಅಂತ ಭಾರಿ ಶೋಕದೊಂಜಿ ಬ್ರಿಡ್ಜ್ ಗೈಸ್. ಏನು ಮತ್ತು ಒಂಜಿ ತೂದು ಎಂಜಾಯ್ ಮಾಡ್ತಿದ್ದೆ ನಿಕ್ಲಿ ಬಲ್ಲಿ ಮಲ್ಲ ವ್ಲಾಗ್ ದಲತ್ ಎಲ್ಲಿಯ ವ್ಲಾಗ್ ಆಡೊಂಜಿ ಮಸ್ತ್ ಇಷ್ಟ ಇನ್ನೊಂಜಿ ವ್ಲಾಗ್ ಹೆಂಗೆ ಒಂಥರ ಖುಷಿ ಇತ್ತು ಜವನ ರೊಟ್ಟಿಗೆ ಮತ್ತೊಂದು ಕಿದೈ ಪೋಯರೆ ಬರ್ರೆ ಒಂಜಿ ತೂದು ಬಲ್ಲೆ. ಓಕೆ ಎಸ್ ಗೈಸ್, ಸೊ ನಮ್ಮೈತೆ ದುಬೈದ ಲಾಸ್ಟ್ ಎಕ್ಸಿಟ್ ಪಂಡ ನಮ್ಮ ದುಬೈಡೆ ಉಪ್ಪುನ ಆ್ಯಕ್ಚುಲಿ ಬೇತೆ ಎಕ್ಸಿಟ್ ತೊಗೊಂಡಿದ್ದಲ್ಲತ್ತು ಮತ್ತು ಮುಂದೆ ವೆರೈಟಿ ಅದು ಒಂಜೆಡ್ಡೆ ಪ್ಲೇಸ್ ಉಂಡು ಸೂಪರ್ ಉಂಡು ಇಲ್ಲಿಗೆ ಅಂತ ತೋಜಬೇಡಿ ಶೋಕದ ಗ್ಲಿಮ್ಸ್. ಸೊ ನಮ್ಮೊಟ್ಟಿಗೆ ನಮ್ಮ ಪವನೇರುಳ್ಳೇರು ಅಂಚನೆ ನಮ್ಮ ಜವನಿ ತಿಲಕುಲ್ಲಿ ಅಂಚಿಡೆ ನಮ್ಮ ಚೋಟು ಉಳ್ಳೇರು ಬೊಕ ಮುಲ್ ಸೋನು ಬೊಕ ಅವಿನಾಶ್ ಉಳ್ಳೇರು. ಎಂತ ಹೇಗುಂಟು ಪ್ಲೇಸ್ ಇದು? ಸೂಪರಾ? ಎಂಥದ್ದು ಎಲ್ಲಿಗುಂಟು ಅಭಿಪ್ರಾಯ? ಅಷ್ಟೇ ಬಂದಿದ್ದು ನೋಡಿಲ್ಲ ನಾನು ಇಲ್ಲಿ ತನಕ. ಎಷ್ಟು ವರ್ಷ ಆಯಿತು ನೀವು ದುಬೈಯಲ್ಲಿ? 8 ವರ್ಷ ಆಯಿತು. 8 ವರ್ಷದಲ್ಲಿ ಫಸ್ಟ್ ಟೈಮ್ ಬರೋದಲ್ಲ? ಓಕೆ. ನಮ್ಮಿತ್ತು ಉಂತೊನ್ನ ಜಾಗೆ ಉಂಡತ್ತೆ ಒಂದು ಬ್ರಿಡ್ಜ್ದಲ್ಲಿ ಆಯ್ತಾ ಏನಿಗ್ಲಿಗೆ ಅಂಚಿದ ಕ್ಯಾಮರಾ ನಿಗ್ಲಿಗೆ ತೋಜವೆ ನೆಟ್ ಫುಲ್ ಉಂಡತ್ತೆ, ಲಾಕ್ ಉಂಡತ್ತೆ, ಲಾಕ್ ನಮ್ಮ ಆ ಲಾಕ್ ನೆಟ್ಟು ಶೋಕ್ ಅದು ಪಾಡ್ದೇರಿ ಮಿಕ್ಲಿ ಇಂಚ ಲಾಕ್ ನೆಟ್ ದಿಲ್ಲಿ ಶೇಮು ಪೂರ ಬುದರ್ಲ ಪೂರ ಬರೀತಿ ಪ್ರೇಮಿಲಿ ಮಾತಾದಿಕ್ಕಿರ್ಲಿಲ್ಲ ನನಗೆ ಅಂಚಿದ ಕ್ಯಾಮ್ರಾ ಶೋಕ್ ಅಡೆ ಸ್ಟೈಲ್ ಇಡು ಕಾರ್ನರ್ ಟು ಕಾರ್ನರ್ ಜೆಟ್ಟೆ ಒಂಜಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬರ್ದು. ಓಕೆ ಭಯಂಕರ ಹ್ಯೂಮಿಡಿಟಿ ಉಂಟು, ಭಯಂಕರ ಒಟ್ರಾಸಿ ಬೆಗರುಂಡು ಮೋನೆ ಪೂರ. ಸೊ ನಮ್ಮ ಜವನದಲ್ಲಿ ಫುಲ್ ಒಲ್ದು ಇದು ಜನದಲ್ಲೇ. ಸೊ ಕಂಪ್ಲೀಟ್ 360 ವ್ಯೂ ಪಂಡ ಇಂಚೆ ಬರ್ತದೆ. ಸೊ 300 720 ಅಣ್ಣ ಸ್ವಲ್ಪ ಎಡ್ಡೆ ಪರ ಗಾಡೀಲಿ ಪೂರ ಉಂಡು ಗೈಸ್ ನಿಗ್ಲಿಗೆ ತೋಜವೆ ಮಸ್ತ್ ಪರ ಗಾಡೀಲು. ಸೊ ಇದು ಆ್ಯಕ್ಚುಲಿ ಇದಾಗಿ ಪವನೇರೆ ಈ ಪ್ಲೇಸ್ ಇಡು ಇದಾಗಿ ಕೊಡೋದು ದಾದಾಗ ಇಂಪಾರ್ಟೆಂಟ್ ಅಂದತ್ತು ಒಂದೆಟ್ಟು ಅಂದು ಒಂಜಿ ರಡ್ಡು ಲವರ್ಸ್ ನಗಲು ಅಕ್ಲನ ಪುದರ್ ಬರೆದು ಲಾಕ್ ಪಾಡ್ದ ಮೂಲು ಲಾಕ್ ನದಿ ಒಂದೆಟ್ಟು ನೀರು ದಕ್ಕಂಡ ಅಗಲು ಲೈಫ್ ಟೈಮ್ಗೆ ಲಾಕ್ ಆಯ್ಲ ಸಂಚ ಪಂಡ ಯಾಪಾಗಲ ಬುಡ್ದು ಬೋಪುಜೇರ ಅಂಚ ಕೈಕೊಲ್ ಗಮ್ಮುಲೇಕ ಅಂದು ಕೈಕೊಲ್ ಗಮ್ಮುಲ. ಈ ಪ್ಲೇಸ್ ಅದು ಸ್ಪೆಷಾಲಿಟಿ ಲಾಸ್ಟ್ ಎಕ್ಸಿಟ್ ಫುಲ್ ಲಾಸ್ಟ್ ಎಕ್ಸಿಟ್ ಫುಲ್ ಫುಡ್ ಟ್ರಕ್ಸ್ ಇಪ್ಪು. ಓಕೆ ವಾವ ನಮ್ಮನಿದ ಇರೆಗ್ ಅಥೆಂಟಿಕ್ ಆದ ಫುಡ್ಸ್ ಮಾತ ಮೂಲ್ತಿಕ್ಕು ಇರೆಗ್ ಸ್ಪ್ಯಾನಿಷ್ ಬೋರ್ಡ್ ಸ್ಪ್ಯಾನಿಷ್ ಅಥೆಂಟಿಕ್ ಚೈನೀಸ್ ಅಂಚ ಪೂರ ಫುಡ್ಸ್ ಅಂಚ ಮೂಲು ಜಾಸ್ತಿ ದುಬೈದ ಲೋಕಲ್ಸ್ ನಗುಲಿಪ್ಪು ಅಗುಲು ಮಾತ ಇಡೆ ಬತ್ತದು ಅಕ್ಲೆಗ್ ಅಥೆಂಟಿಕ್ ಆದಿತ್ತೆ US ದ ಒಂಜಿ ಸ್ಟೇಕ್ ತಿನ್ನೋಡು, ಇಜ್ಜಿಡ ಚೈನೀಸ್ ದ ಒಂಜಿ ಸೂಶಿ ತಿನ್ನೋಡು ಅಂಚ ಮಾತ ಇತ್ತಂದ್ರೆ ಅಗುಲು ಇಡೆ ಬರ್ತೇವೆ. ಸೊ ಒಂದು ಜಾಸ್ತಿ ಅದು ದುಬೈದ ಲೋಕಲ್ಸ್ ನಗುಲಿಪ್ಪು ನಾ ಪ್ಲೇಸ್ ನಮ್ಮ ಇಂಚ ಇಂಡಿಯನ್ಸ್ ಎಕ್ಸ್ಪರ್ಟ್ಸ್ ನಗಲು ಜಾಸ್ತಿ ಬರ್ತಾರೆ, ಲೋಕಲ್ಸ್ ನಗಲೇ ಜಾಸ್ತಿ ಬರ್ತಾರೆ. ಸೂಪರ್ ನೈಟ್ ಇರೆಗ್ ಇತ್ತೆ ಒಂಜಿ ನಮ್ಮ ಒಂಜಿ ಬೆಗರ್ನ ಟೈಮಿಗೆ ಬೈದ ಅಂದು ಇದ್ದಿದ ಕೋಲ್ಡ್ ಟೈಮಿಗೆ ಬರ್ತಂಡ ಚಳಿತ ಟೈಮಿಗೆ ಬರ್ತಂಡ ಸೂಪರ್ ಪ್ಲೇಸ್ ಯಾಪಗ್ಲ ಬರೋದು ಚಳಿತ ಟೈಮ್ ಒಂಜಿ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಸೂಪರ್. ಓಕೆ ಸೂಪರ್ ಯೋ ಒಂಜಿ ಪ್ರೇಮಿನ ಮೂಲು ಫಾದ್ ಫಾಜಿಲ್ ಪಾಟ್ ನಮ್ಮ ಮುಂದೆ ಮಲಯಾಳ ಸೂಪರ್ ಸ್ಟಾರ್ ಸ್ಪಾಟ್ ಮಂತನ ಪವನೇರು ಮಗ ನಮ್ಮ ಜವಾನಿ ಓಲು ತಿಲಕೆ ಜುಲೈ 23 ಫಾದ್ ಫಾಜಿಲ್ ಜುಲೈ 29 ಬರ್ತಿತ್ತೇನೆ ನಮ್ಮ ಬರ್ಪನೆಗೆ ಒಂಜಿ 4 ದಿನ ತುಂಬು ಆಗ ಮಿಸ್ ಅಣ್ಣ ನಮ್ಮನ್ನ ಒಂಜಿ ತೂಪು ನಂಗೆ ನಮ್ಮೊಟ್ಟಿಗೆ ಒಂದು ಸೆಲ್ಫಿ ತಿಪ್ಪನೆ ಹೋಗಿ ಹೆಚ್ಚಿ ಫಾದ್ ಫಾಜಿಲ್ ಛೇ ದಾದನ್ಪು ಜಾಸ್ತಿ ಅಂಡ. ಓಕೆ ಗೈಸ್, ನಾವಿನ್ನು ಕ್ವಶನ್ ಎಲ್ಲ ನೋಡುವ ಮುಲ್ಲು ಗೈಸ್ ನಿಖಿಲ್ ತಮಾಷೆ ಅಂದ ಏನು ನೋಡಿ ಮುಲ್ಲು ಕಂಡೆ ಅಂತ ಇವತ್ತಿತ್ತೆ ಕಂಡೆಲ್ಲ ಜಮ್ಮಿಲ್ಲ ಬಾರಿ ಸೋಕುದ ಬುದ್ಧಾರತ ಮುಲ್ ಮರನ್ ಮಾತ ಏತು ಶೋಕ್ ಒಂಜಿ ಲೈಟ್ ಪಾಡ್ದು ಇಂಥ ಒಂಜಿ ಬ್ಯೂಟಿನ್ ಲಕ್ಕದ ತೋಜದಿರ ಬಂಡ ಫುಲ್ ಕಂಪ್ಲೀಟ್ ತುಳಿ ಫುಲ್ ಮರಟ್ ಕಂಪ್ಲೀಟ್ एकदम ಲೈಟಿಂಗ್ಸ್ ಪೂರ ಪಾಡ್ದು ಎಷ್ಟು ಚಂದ ಅಲ್ಲ ಗೈಸ್ ಫುಲ್. ಎಸ್ ಗೈಸ್, ಸೊ ಅಲ್ಲಿಂದ ನಾವು ಮುಂದೆ ಹೋಗ್ತಾ ಇದ್ದೇವೆ. ಎಲ್ಲಿ ಗೈಸ್ ನಾವು ಇನ್ನು ಮುಂದೆ ಹೋಗೋದು? ನೀವು ಖಾಲಿ ಕೈ ಎತ್ತದಲ್ಲ ಇವರ ಥರ ಸಿದ್ದರಾಮಯ್ಯ ಥರ ಸ್ವಲ್ಪ ಮಾತಾಡ್ಬೇಕು ನೀವು.
ಅರೆ ಕ್ಯಾಮರಾ ತೊಗೊಂಡು ಒಂಚೂರು ಶೈ ಐನು ಮಾತ್ರ ನಮ್ಮ ಚೇಂಜ್ ಮಲ್ಪೋಗ ಚೂರು ಸಮಯ ಅದು ಗೈಸ್ ಬಿರೊಂಜಿ ಇನ್ಫಾರ್ಮೇಷನ್ ಉಂಡು ನಮ್ಮ ಒಂಜಿ ಹೊಸ ಬ್ಲಾಗರ್ ನನ್ನ ಉದ್ಭವ ಒಬ್ಬನಿಟ್ಟು ಉಳ್ಳೇರು ಮಿಸ್ಟರ್ ಶೇಖರ್ ವೇಣೂರ್ ಅರುಣ್ ಕುಮಾರ್ పొస ఆశలు మూడునగా ಪೀರವೂರ ತೂಯೇನಾ ಇರ್ ಮಸ್ತ್ ಟಯರ್ಡ್ ಆಯ್ಲಕ ತೋಜ್ವರ್ ಸೊ ಇಫ್ ಯು ಡೋಂಟ್ ಮೈಂಡ್ ಯಾನೇ ಇರೇನ್ ಡ್ರಾಪ್ ಮಲ್ಪೊಡೆ talented guy ಅರುಣ್ ಕುಮಾರ್ ಮಲ್ಟಿ ಟ್ಯಾಲೆಂಟೆಡ್ ಅವು పెద్ద కొజ్జ మరి పెద్ద ಗೊಜ್ಜೆ ಸೊ ಆರ್ನಲ್ಲ ಬ್ಲಾಗ್ ನನ್ನ ಚಾನಲ್ ಒಂದು ಸ್ಟಾರ್ಟ್ ಆಗಿರೋದು ಅವು ಸ್ಟಾರ್ಟ್ ಆಗಿ ಬೊಕ್ಕ ನಮ್ಮ ಮಾತ ಮೂಲ ಸೈಡ್ ಡಿಸ್ಕ್ರಿಪ್ಷನ್ ಆರ್ನ ಚಾನಲ್ದ ಲಿಂಕ್ ಕೊರದಪ್ಪ ಮಾತ ಪೋಲಿ ಯಾರಿಗೂ ಒಂದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಯೋ ನಾನು ನಮ್ಮ ನೆಕ್ಸ್ಟ್ ಬ್ಯೂಟಿನ ಪೂರ ಎಕ್ಸ್ಪ್ಲೇರ್ ಮಾಡುವ ಆಚೆ ಹೋಗುವ To my nigga Pac. Live my life as a thug nigga until the day I die. Live my life as a boss player, was even getting high. These niggas got me tossing shit. I put the top. Yes guys, ನಿಗಲಿತ ತೂಯಿನ ವಿಡಿಯೋ ಎಂಚೇತನ ಗೈಸ್ ಐತೊಟ್ಟಿಗೆ ಇತ್ತು ಒಂದು ಫೋಟೋ ಎಂಚೇತನ ನಮ್ಮ ಜವನೀರ್ ಪೂರ ಫೋಟೋ ಜವನೀರ್ ಪೂರ ಇಂಚ ಮುಲ್ಲಿ ಉಳ್ಳೇರು ಐತೊಟ್ಟಿಗೆ ನಮ್ಮ ಅವಿನಾಶ್ ಓಕೆ ಸೊ ಸರ್ ತಿರ್ಬೋಕಿ ಜೀವನ ನಮ್ಮದಲ್ಲ ಏ ಅವತ್ತೇ ಫೋಟೋ ಬೇ ಎಂದು ತೋಜೇನೆ ಮಿತ್ತ ಆಕಾಶ ಬಾನ ಮೂಸೆನ ಆಕಾಶ ಬಕವು ಜಿಂಕೆನ ಮಾಯಾ ಜಿಂಕೆ ರಾವಣೇನ ನಿಮ್ಮ ಮೃಗವಧೆಯಲ್ಲಿ ಇದನ್ನಲ್ಲ ವಧೆ ಮಾಡಿ ನಿಮ್ಮ ಹೌದೇ ಅವ್ಯ ನಿಮ್ಮ ಮೃಗವಧೆಯಲ್ಲಿ ಯಾವುದನ್ನು ವಧೆ ಮಾಡಿದ್ದು ಇದನ್ನೇ ಓಕೆ ಗೈಸ್ ದೆಪ್ಪೆರೆ ಬಲ್ಲಿ ಹಾಳ ದೆಪ್ಪುನು ನಿಕ್ಕೆ ನೆನ ಸರಿ ಇದ್ದುಳ್ಳಿ ನಿಕ್ಕೆ ನೆಟ್ಟು ಓಲು ನೀರು ಬರ್ಪುನು ಡೌಟ್ ಅಂದ ನೆಂದಿರ್ಕಿನ ಬರ್ಪುಂಡ ನೆಂದಿರ್ಗದ ಬರ್ಪುಣ ಆಡ ಹತ್ತು ನೀರು ಇಟ್ಟು ಬರ್ಪುನು ಬಂಡ ಒಂದು ಬ್ರೇಕದಲ್ಲಿ ಒಂದು ಬಿಡಿ నేను ಇಂಚ ತೊಳಿಬೋದು ಚೆನ್ನಾಗ ಹೈ ಬಂತ ನೀರು ಹಿಂಗೆ ಮಾಡಿ ಎಂಚ ಅನ್ಬೋದು ಮನ್ ಕೂದುಗೆ ಎಂಚ ಮಲ್ಪಿಯ ಫುಲ್ಲಿ ಓಕೆ ಗೈಸ್ ಮಜಾಕ್ ಬರ ಮುಗಿಂದು ನನಗೆ ಎಸ್ ಗೈಸ್ ನಮ್ಮ ಲಾಸ್ಟ್ ಎಕ್ಸಿಟ್ ಮುಗಿಂಡು ಸೊ ಅಲ್ತರ್ದಿತ್ತೆ ನಮ್ಮ ರಸೆ ಜಜ್ಜಿಲಿ ಪ್ಯಾಲೇಸ್ ಉಸಿ ಬಟನ್ ಪ್ರೆಸ್ ಬಟನ್ ನಾನು ಸೀದಾ ಪೋಯಿ ಗೈಸ್ ಆಚಾ ಎದುರು ದನುಲ್ಲಿರು ಬ್ಯಾಕಡೆ ಅಗ್ಲು ಥರ್ಡ್ ರೋಡ್ ಇಲ್ಲ ಸೊ ಮಕ್ಕಳು ಎಂತ ನಾನು ಯಾರದು ಬ್ಲಾಗರ್ ಎಂತ ಹೆಸರು ದಾದ ಪುತ್ರದೇನ ರಘುವೀರ್ ದೇಸಾಯಿನ ಫ್ಯಾನ್ಸ್ ಎಲ್ಲ ಫ್ಯಾನ್ಸಿಗೆ ಓಕೆ ಹಾಗಾದ್ರೆ ನಾವು ಈಗ 10:52 ಅಂಡು ಟೈಮ್ 10:52 ಅಂಡು ಹುಲಿ ಹೋಯ್ ನಮ್ಮ ಒಂದರ ಗಂಟೆ ಪೋಯ್ರೆ ಸೊ ಎಂಚೆತ್ತನ್ ಗೈಸ್ ವ್ಲಾಗ್ ಸೊ ಇಷ್ಟ ಇನ್ನೊಂದುಲ್ಲೆ ಸೊ ಇಂಥ ಬ್ಲಾಗ್ ನಿಮಗೆ ಇಷ್ಟ ಈ ಬ್ಲಾಗನ್ನು ಲೈಕ್ ಒಂದು ಪ್ಲೇಸ್ ಶೇರ್ ಒಂದು ಪ್ಲೇಸ್ ಸಬ್ಸ್ಕ್ರೈಬ್ ಒಂದು ಪ್ಲೇ ಬರುತ್ತೆ ಬೆಲ್ಲಿಗೆ ಒತ್ತು ಬಿಡಲಿ ನಿಖಲ ಖುಷಿ ಬಿಡಲಿ ನಿಖಲ ಫ್ಯಾಮಿಲಿ ಫೀಲ್ ಖುಷಿ ಹಿಡಿದಿಲ್ಲ ಕೇನೊಂದು ಚನಿ ಬೊಕ್ಕದಾಗ ನಿಖಲ ತಿರುಗಿರ ಮತ್ತು ಪೋಲಿ ಗೈಸ್ ದುಬೈ ಇತ್ತನಕಲ ಹಿಡಿದು ಬೋದು ಬಲ್ಲಿ ಮಸ್ತ್ ಗಮ್ಮತ್ತು ಒಂದು ಜಾಗೆ ಅಂಚನೆ ಊರುಗಳಂಚನೆ ತಿರುಗಿರ ಮತ್ತು ಪೋಲಿ ಅಂಚನೆ ಸ್ಪ್ರೆಡ್ ಲವ್ ಸ್ಪ್ರೆಡ್ ಹ್ಯಾಪಿನೆಸ್ ಚೇಸ್ ಯುವರ್ ಡ್ರೀಮ್ ಯೋ ಬೈ ಬೈ and see you in the next upcoming vlogs guys. Go. Bro. Bye.
जाती रील्स दिले काल रील्स दिले रील्स जाऊ ini Alba Yazudu